ದುಂಬುದಿರ್ತು ಗ್ರಾಮದೇವರು ಮಾವಿಷ್ಠ ದೇವರೆಲ್ಲ ದುಂಬುದಿರ್ತು ವಿಷ್ಣು ದೇವರೆಲ್ಲ ದುಂಬುದಿರ್ತು ಮೂಡಿತ ದೇವರೆಲ್ಲ ದುಂಬುದಿರ್ತು ತರವಾರ ವೆಂಕಟರಮಣ ದೇವರ ದುಂಬುದಿರ್ತು ಬ್ರಹ್ಮಸಭೆಲ್ಲ ದುಂಬುದಿರ್ತು ಇತನ ಮಾತಿರಲ್ಲ ಇತ್ತಿರ್ದು ಪೂಜಾರಲ್ಲ ದೊಡ್ಡಪ್ಪ దానికంటే స్వామి అంటున్న గ్రామ దేవట ಇದು ನದು ದ್ವಾರಕ್ಕೆ ಹೆಚ್ಚು ಕಲ್ಕಸ್ಥಾನ ದ್ವಾರಕ್ಕೆ ಹೆಚ್ಚು ಅಂಕುತಿ ಮಾರು ಅನ್కున్నావు ಹಿರಿಯಾಕಲ ಮೇಲೆ ಪ್ರಕಾರದು ಕೋಡೆ ದಿವಸದು ಗೂಡುಟ್ಟು ಪೀರೋಲ್ ಬಂಡಾರನು ಅಂಕುತಿ ಮಾರು ಕೊಡುತ್ತದೆ ಅಲ್ಪ ಆವಡಂಚಿನ ನೇಮೋತ್ಸವನು ನಡ್ತದೆ ಅಲ್ಪ ಅಪ್ಪೆ ದಾಣೆ ಗಂಡೆ ಗಂಡ ಪೀರೋಲ್ ಬಂಡಾರನು ಕಲ್ಕಸ್ಥಾನ ರಾತ್ರಿ ಬಿಟ್ಟು ಸಾಗವನ್ನೇ ಸಾಗತು ಅನ್ನದಾನಲ ನಡಪವನ್ನೇ ಬುಲ್ಪುಡು ಸೂರ್ಯೋದಯಗೆ ಏನು ಬುಲ್ಪುಡು ಬುರ್ಪೆ ಎನ್ನ ಕಷ್ಟ ಉಂಡು ಪಂಡಳ್ಳಿ ನಿಕ್ಲಿಗೆ ಅಬ್ಬಾಯತ ಪಾತಿರಲ್ಲ ಅಸೋತ ಮಂಜಾಳ್ತ ಬಡ್ಲ ಬರ್ಪೇಂಡು ಅಪ್ಪನ ಅಪ್ಪನಗಾಂಡು ಅಪ್ಪನ ಪ್ರಕಾರಕ್ಕೂ ಇಟ್ಟೆ ಇನಿ ಅಪ್ಪೆ ತಿರಿಮುಡಿಟ್ಟು ಬುಲ್ಪುಡು ಬಿಡ್ತೇವೆ ಈ ಕತ್ತಿಂಚಿ ವ್ಯಕ್ತಿನ ಮಿಟ್ಟಿ ದೀಡಿಂಚಿ ಮುಡಿಟ್ಟು ಪತ್ತಿಂಚಿ ಆಯ್ದೋಟು ಸಂಪೂರ್ಣ ಅಪ್ಪೆ ಧೂಮಾತ್ ದೇವಿಯು ಆವೇಶಾತು ಭಕ್ತಿಂಚಿ ಭಕ್ತಾಗಿಲ್ತು ಅರ್ಷತಾಲ್ತು ಅಭಯತ ಪಾತಿರಲ್ಲ ಅರ್ಷೋತ ಮಂಜಾಳ್ತ ಓಡಿ ಪೊತ್ತಿಂಚಿ ಪುಣ್ಯಕೀರ್ತಿ ಈ ರಾಜಸತ್ಯಗಳ ನಲ್ವೇರು ದೇವರಿಗಳ ಇದುವೇರು ಉಲ್ಲಾಟ್ಲೇಗಳ ಆ ಪಟ್ಟದ ಇವಾಗಲ ಅಪ್ಪೆಗೆ ಸರಿಯಾಗಿನ ಈ ಧೂಮಾದೇವಿಗಳ ಈ ಗ್ರಾಮದ ಸಂಸ್ಥೆ ದೇವರಿನಟ್ಲೇಗಳ ಎಂಕಲ್ಲ ಹಿರಿಯಾಗ್ಲಿಲ್ಲ ಈ ಕಲ್ಕಸ್ಥಾನದ ಆಯೋಗಲ ಅಪ್ಪೆಗೆ ಸ್ವಾಮಿ ಅಪ್ಪೆ